ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಕಟಿಸಿರುವ ಡಾಕ್ಟರ್ ಉದಯ್ ಕುಮಾರ್ ಇರುವತ್ತೂರು ಬರೆದಿರುವ ಲೋಕಗೆಂದಿನ ಗಾಂಧಿಯೇರು ಕೃತಿಯನ್ನು ಉರ್ವಸ್ಟೋರ್ ತುಳು ಭವನದಲ್ಲಿ ಮಾಜಿ ಮುಖ್ಯಮಂತ್ರಿ ಡಾಕ್ಟರ್ ವೀರಪ್ಪ ಮೊಯ್ಲಿಯವರು ಬಿಡುಗಡೆಗೊಳಿಸಿದರು. ತುಳುನಾಡು ಸಾಂಪ್ರದಾಯಿಕವಾಗಿ ಅಕ್ಕಿ ಸಂಗ್ರಹಿಸುತ್ತಿದ್ದ ಕಳಸೆಯಿಂದ ಲೋಕಗೆಂದಿನ ಗಾಂಧಿಯೇರು ಪುಸ್ತಕಗಳನ್ನು ಹೊರತೆಗೆಯುವ ಮೂಲಕ ನೂತನ ಕೃತಿಯ ಅನಾವರಣ ನಡೆಯಿತು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಕಟಿಸಿರುವ ಡಾಕ್ಟರ್ ಉದಯ್ ಕುಮಾರ್ ಇರುವತ್ತೂರು ಬರೆದಿರುವ ಲೋಕಗೆಂದಿನ ಗಾಂಧಿಯೇರು ಕೃತಿಯನ್ನು ಉರ್ವಸ್ಟೋರ್ ತುಳು ಭವನದಲ್ಲಿ ಬಿಡುಗಡೆಗೊಳಿಸಿ ಮಾತನಾಡಿದರು. ಸತ್ಯ, ಧರ್ಮ, ಅಹಿಂಸೆಯಿಂದ ನಡೆದರೆ ಯಾವುದೇ ಸಾಧನೆ ಮಾಡಲು ಸಾಧ್ಯ ಎಂಬುದನ್ನು ಮಹಾತ್ಮ ಗಾಂಧಿ ಸಾಬೀತುಪಡಿಸಿದ್ದಾರೆ. ಗಾಂಧೀಜಿ ಎಂದೂ ಬತ್ತದ ಸತ್ಯದ ಗಣಿ. ಈ ಗಣಿಯ ಪ್ರಯೋಜನವನ್ನು ಇಂದಿನ ಯುವ ಜನತೆ ಪಡೆಯಬೇಕು ಎಂದು ಮೊಯ್ಲಿಯವರು ಕರೆಯನ್ನ ನೀಡಿದ್ರು. ಆತ ಅಮೃತ ಉಂಟು ಹೊರಗಿನ ಇತಿಹಾಸ ಬರನಗಲ ಬರುತ್ತೆ. ಅವೇ ನಮ್ಮನೆ ಈ ಬೇತೆ ದೈವಲ್ಲ ಇತಿಹಾಸ ಅವು ನಿಜವಾದ ದೈವಾಪಿ ನೀರು ಬಂದಾಗ ಶೋಷಣೆಗೆ ಒಳಗಾದ ಏರು ನರಬಲಿ ಹಾಕ್ಯಾರ ಅಕಲೇ ದೈವ ಅಂಡ ಕಡೆಗೆ ಆರಾಧನೆ ಮನ್ಪುಣಿಯರು ಏರು ನರಬಲಿ ಮಂತಿದ್ದಾರ ಅಕಲೆ ಏರು ಶೋಷಣೆ ಮಂತಿದ್ದಾರೆ ಅಕಲೆ ಪೂಜೆ ಮತ್ತೆ ಅವು ನಮಗೆ ಲೆಸನ್. ಅಪ್ಪ ನಾವು ಒಕ್ಕ ಪಾಠ ಕಲ್ಪನ ಬದಲು ಅಂಚಿನ ಕೃತ್ಯ ಮನ್ಪುಣಾಗಲೇ ನಮ್ಮ ಆಲೋಚನೆ ಬಂತು. ಆವಂದಿನಲ್ಕ ನಮ್ಮ ಬದುಕುಗಳು ಆ ಭ್ರಾತೃತ್ವ, ಆ ಸತ್ಯದ ನಡವಳಿಕೆ, ನಮ್ಮ ಊರಿಗೆ ತುಳುನಾಡು ಅಂತವು ಸತ್ಯದ ನಾಡು. ತುಳುನಾಡು ಭಾಷೆಗೆ ಬಂತು ಸಾಂಸ್ಕೃತಿಕವಾಗಲೇ ಪುಡಿನಾಡ ಅವು ಸತ್ಯದ ನಾಡು. ಸತ್ಯದ ನಾಡು ಇನಿಬೋದು ಇನ್ನಿದೆ ವಾ ಕಡೆಗೆ ಹೋಗ್ಕೊಂಡು ಅವು ಸತ್ಯದ ನಾಡು ಪ್ರಜ್ವಲಿಸೋಡು ಬಂದಾಗ ನಮ್ಮ ಸತ್ಯದ ಪಾಠಗಳನ್ನು ಕಲ್ಕೊಂಡು. ಅಧ್ಯಕ್ಷತೆ ವಹಿಸಿದ್ದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷ ತಾರನಾಥ್ ಗಟ್ಟಿ ಕಾಪಿಕಾಡ್ರವರು ತುಳು ಅಕಾಡೆಮಿಯ ವತಿಯಿಂದ ವಿವಿಧ ದಾರ್ಶನಿಕರಿಗೆ ಸಂಬಂಧಿಸಿದ ಪುಸ್ತಕಗಳನ್ನು ತುಳುವಿನಲ್ಲಿ ಪ್ರಕಟಿಸಲಾಗುತ್ತಿದೆ. ಮಾತೃಭಾಷೆ ತುಳು ಕೇಳಿದಾಗ, ಓದಿದಾಗ ವಿಚಾರಗಳು ಮನಸ್ಸಿಗೆ ಆಪ್ತವಾಗುತ್ತದೆ. ಈ ಹಿನ್ನೆಲೆಯಲ್ಲಿ ತುಳುವಿನಲ್ಲಿ ಪುಸ್ತಕ ಬಿಡುಗಡೆಯನ್ನು ಮಾಡಲಾಗಿದೆ. ರಾಜ್ಯದಲ್ಲಿ ಶೀಘ್ರವೇ ತುಳು ಭಾಷೆ 2ನೆಯ ಅಧಿಕೃತ ಭಾಷೆಯಾಗಿ ಜಾರಿಗೊಳ್ಳಲಿದೆ ಎಂದು ಹೇಳಿದರು. ಈ ಒಂಜಿ ಬಾರಿ ಚಾರಿತ್ರಿಕವಾದ ಐತಿಹಾಸಿಕವಾದ ಲೇಸ್ ತುಳು ಅಕಾಡೆಮಿ ತನ್ನಲ್ಲಿಟ್ಟು ಒಂದು ಒಂಜಿ ಬಾರಿ ಮಲ್ಲ ಮೈಲಿಗಲ್ಲದೆ ಯಾನ ಪನಿಯರ ಮನಸ್ಸು ಮಲ್ಪೆ ಈಗೆಲ್ಲ ಸಭೆನ್ ಸುಧಾರಿಸ ಪನ ಕುಮ್ರ ದುರ್ಗಾ ಪ್ರಸಾದ್ ರೈಕಲು ಒಂಜಿ ನೆನಪು ಮಂತೀರಿ ತುಳು ಅಕಾಡೆಮಿನ ಉಂಡು ಮಲ್ತನಾರ ಜೋಕ್ಲೆಗ್ ಕೆಲವರೆಗೂ ಸ್ಪಷ್ಟ ಆದುಪ್ಪಂದು ಸಾರತ್ತ ಒರ್ಮನುತ್ತ ಸ್ವನ್ಪತ್ತ ಮೂಜೇಟ್ ಕರ್ನಾಟಕ ಸರ್ಕಾರದ ಮುಖ್ಯಮಂತ್ರಿ ಆಗಿದ್ದಾರೆ ನಮ್ಮ ತುಳುವೆರೈನ ಮಾನ್ಯ ವೀರಪ್ಪ ಮೊಯ್ಲಿಯರು. ಆನೆಯಾರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿನ ಸ್ಥಾಪನೆ ಮಾಡ್ತಾರೆ. ಆ ಪುರ್ತಗಾರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ, ಕರ್ನಾಟಕ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿ, ಕರ್ನಾಟಕ ಕೊಡವ ಸಾಹಿತ್ಯ ಅಕಾಡೆಮಿ ಇಂಚ ಪಂಡದು ಈ ಕನ್ನಡದ ಊರುಡು ಅತನ ಕರ್ನಾಟಕ ರಾಜ್ಯ ಉಪ್ಪುನ ಬೇತೆ ಬೇತೆ ಒಡನಾಡಿ ಭಾಷೆಗಳ ಮಲ್ಲ ಮಟ್ಟದ ಪ್ರೋತ್ಸಾಹ ತಿಕ್ಕೋಡು, ಆ ಭಾಷೆದ ಬೆಳವಣಿಗೆ ಆವಡು, ಆ ಭಾಷೆದ ಸಾಹಿತ್ಯ ಮೂಡುದು ಬರಡು ಪನ್ಪನ ಬಾರಿ ಮಲ್ಲ ಒಂಜಿ ಚಿಂತನೆ ಆಲೋಚನೆ ಇದ್ದೀವಂತೂ ಮಾನ್ಯ ಮೊಯ್ಲಿಯರು ಕರ್ನಾಟಕ ತುಳು ಮುಲ್ಪತ್ತದ ಕುಂತರೆ ಸಾಧ್ಯ ಅಂಡ್ ಬಂದುಲೆ ಆನಿ ಆ ಸ್ಥಾಪನೆ ಸಾರತ್ತೋರ್ಮನತ್ತ ಸಂಪತ್ತ ಮೊಂಜೇಡು ಆಯ್ನ ಪುರ್ತೊಡ್ದು ಇನಿ ಮುಟ್ಟಲ್ಲ ಆರು ತುಳು ಅಕಾಡೆಮಿಗೆ ಒಂಜತ್ತು ಒಂಜಿ ರೀತಿಡ್ ಬೆರಿಸಾಯ ಬೆರಿತಾಂಗಾದ ಉಳ್ಳೇರು ಅವೇ ನಮಕ್ ಬಾರಿ ಮಲ್ಲ ಪೆರುಮೆ ಅಂದ್ ಬಾರಿ ಮಲ್ಲ ಒಂಜಿ ಗೌರವದ ವಿಷಯ ಅಂತ ಕೊಂಡೊಂಡ್ರೆ ಇಂಕ್ ಈ ಪೊರ್ತುಡು ಬಾರಿ ಖುಷಿ ಆಪುಡು. ನಮ್ಮ ಇಡೀ ನಮ್ಮ ಭಾರತ ದೇಶದ ರಾಜಕಾರಣ ವ್ಯವಸ್ಥೆ ತುಂಡ ರಾಜಕೀಯದ ರಾಜಕಾರಣದ ವ್ಯವಸ್ಥೆ ಡುಪ್ಪನ ಅಥವಾ ಐತ ನಡು ಡುಪ್ಪನ ಕೆಲವು ನಮ್ಮ ಒಂಜಿಗೈತ ಬಿರತೆ ಲೆಕ್ಕ ಮನ್ಪೋಲಿ ಏರ್ ಮಾತ ಮಲ್ಲ ಬರಹಗಾರನ ಕೆಲವುಲೇರು ಸಾಹಿತ್ಯರು ರಾಜಕೀಯ ಕ್ಷೇತ್ರದ ಮಟ್ಟ ಅಂಚಿತ ನೆಟ್ ಮಾನ್ಯ ವೀರಪ್ಪ ಮೊಯ್ಲಿಯರ್ಲ ಒಂಜಿ ಈ ದೇಶದ ಅತ್ಯುನ್ನತ ಪ್ರಶಸ್ತಿ ಆಯ್ನ ಸರಸ್ವತಿ ಸಮ್ಮಾನ್ ಪ್ರಶಸ್ತಿಲ ಅರೆಗೆ ಅರ್ಹವಾದ ಬತ್ತದ ಅರ್ನ ಆಶೀರ್ವಾದದ ಮೂಲಕ
ಎಂಕಲ್ಲ ಅರ್ನ ಚಿಂತನೆ ಒಂಜಿ ಅಕಾಡೆಮಿನ್ ಸ್ಥಾಪನೆ ಮನ್ಪುನ ಪೊರ್ತುಡು ಅರ್ನ ಬಾರಿ ಮಲ್ಲವೇನ ಆಲೋಚನೆ ಬಗ್ಗೆ ಚಿಂತನೆ ಅಂತಾನೆ ಆ ಪ್ರಕಾರ ಅಕಾಡೆಮಿ ಎಂಕಲ್ ತುಂಬು ಕೊನೊಂದುಲ್ಲ ಅಂದ್ ಅರ್ಡ ಈ ಪೊರ್ತುಗೇನೆ ಅರಿಕೆ ಮಂತೊಂದುಲ್ಲೆ ನಮ್ಮ ತೂವೊಂದುಪ್ಪುನ ಕೇನೊಂದುಪ್ಪುನ ನಮ್ಮ ಅನುಭವ ಬೈದನ ನಮಗೆ ಮಾರ್ಗದರ್ಶನಕರಾದಿತ್ತನ ಜಿತ್ತನಕಲ್ಲ ಲೋಕಮಾನ್ಯರು ಎಂದು ಪನ್ಪ ಇನಿ ಅಂಚ ಒಂಜಿ ಬರೋದ ಮಾಲಿನಿಕ್ಲು ಶುರು ಮಾಡ್ತದ ಲೋಕಮಾನ್ಯರು ಎಂದು ಮಲ್ಲ ಮಲ್ಲ ದಾರ್ಶನಿಕರು ಅವು ಟಾಗೂರ್ ಉಪ್ಪು ಅತನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಉಪ್ಪು ಕುವೆಂಪು ಉಪ್ಪು ಅತನ ಗಾಂಧಿಯರು ಉಪ್ಪು ಮೆಗ್ಗಲೇನು ನಮ್ಮ ತುಳುಟ್ಕು ಕೊನವಡು ತುಳುವೆರೆಗೆ ಅಕಲ್ ನಮಗೆ ಎಡೆಯನ ಗೊತ್ತುಂಡು ಕೇಂದರ್ ನಿಖಿಲ್ ಮತ್ತ ಓದ್ದರ್ ಅಂದ್ ನಿಖಿಲೆಗೆಲ್ಲ ಅದು ತುಳುಟು ಕೊನದು ದಾದ ಆಯರೆ ಉಂಡು ಅಂದ್ ಐನು ತುಳುಟು ಗಾಂಧಿಯರೇನು ತುಳುಟು ಓದಿನ ಒಂಜಿ ಪೊರ್ಲು ಆ ಒಂಜಿ ಪರಿಮಳ ಅವನಿ ಕಮ್ಮೆನ ಅವನಿ ಇರುಮೇನ ಉಂಡತ್ತ ಇನ್ನು ಎಂಚಾಂದ್ ನಿಕಾಯ್ಗೆ ಅರ್ಥ ಆದಪ್ಪು ಈತ ಪೊರ್ತು ನಿಖಿಲ್ ಸಾಧಾರಣ 10 ಗಂಟೆ ಹಿಡಿದು 11 ಗಂಟೆ ಮಟ್ಟ ತುಳುಟೆ ಮಾನ್ಯ ವಾಸುದೇವ ಬಳ್ಳಿ ಬೊಕ್ಕ ಮಾನ್ಯ ಅರವಿಂದ ಚಕ್ರವಾಡಿಯರು ಕುದುಮಲ್ ರಂಗರಾಯರ್ನ ಬೊಕ್ಕ ಗಾಂಧಿಯರ್ನ ಬಗ್ಗೆ ಪಾತಿರಿಯರು ನಮ್ಮ ಭಾಷೆಯ ಪಾತಿರ್ನಾಗ ನಮ್ಮ ಉಡಲ್ಗ್ ಅವು ನೇರವಾದ ಇಷ್ಟ ಹಾಕೊಂಡು ಅದನ್ನ ತಾಗೊಂಡು ಅಂಚ ನಿಖಿಲ ಜೋಕುಲ ಪಾತೀರಿ 4 ಜನ ಜೋಕುಲು ಗಾಂಧಿಯರ್ನ ಬಗ್ಗೆ ಬಸವಣ್ಣನ ಬಗ್ಗೆ ಪಾತೀರಿಯರು ಕುದುಮಲ್ ರಂಗರಾಯರ್ನ ಬಗ್ಗೆ ಪಾತೀರಿಯರು. ಲೋಕಗೆಂದಿನ ಗಾಂಧಿಯರು ಕೃತಿ ಬರೆದ ಡಾಕ್ಟರ್ ಉದಯ್ ಕುಮಾರ್ ಇರ್ವತ್ತೂರು ಮಾತನಾಡಿ, ಗಾಂಧೀಜಿ ಇಂದಿಗೂ ಜಗತ್ತಿಗೆ ಪ್ರೇರಣೆಯಾಗಿದ್ದಾರೆ. ಗಾಂಧಿ ಹೇಳಿದಂತೆ ಜನತೆ ಬದುಕಿದ್ದರು, ಈಗಲೂ ಬದುಕುವವರಿದ್ದಾರೆ. ಮಂಗಳೂರಿಗೆ 3 ಬಾರಿ ಆಗಮಿಸಿದ ಗಾಂಧಿ ಸ್ಫೂರ್ತಿಯ ಚಿಲುಮೆ ಎಂದರು. ತಾಂಟ್ರಂಡ ಐದು ಘರ್ಷಣೆ ಆಪರತಂದಿನ ನಮ್ಗೆ ದುಮ್ಮು ಬಾರಿ ಆಪಿ ನಮ್ಮ ಅಲ್ಪನಪ್ಪ ಏಪ ನಮ್ಮ ಬೊಕ್ಕೋರಿಯನ್ನು ಪ್ರೀತಿ ಮಲ್ಮ ಹೆಂಗಿತ್ತೆಲ್ಲ ನೆನಪುಪ್ಪನು ಗಾಂಧಿಯರ್ನ ವಿಷಯ ಓದಿನಾಗ ಬ್ರಿಟಿಷರ್ಲ ಬದಲಾವಡು ಆಕಲ್ ನಮ್ಮ ವೈರಿಲ ನಮ್ಮ ಆಕಲಿನ ವಿರೋಧ ಮಲ್ಪಡು ಅಣ್ಣ ದ್ವೇಷ ಮಲ್ಪನ ಆಗ್ತದೆ ನಮ್ಮ ಭೇದ ಒಪ್ಪನು ಅಲ್ಪ ಬಣ್ಣ ಅಭಿಪ್ರಾಯ ಮಾತು ನನೋರಿಯನ್ನು ಬೆನ್ಪದು ಯಾನ ಸುಖ ಪಡೆಯವನ ಸರಿ ಆಗ್ತದೆ ಈ ವಿಷಯ ಮಾತ್ರ ನಂಗೆ ಅಭಿಪ್ರಾಯ ಅಕಲ ಮಿತ್ರ ನಂಗೆ ದ್ವೇಷ ಇಪ್ಪನಾತು ಅಂಜಾದು ನಮಲ ಬದಲಾವಡು ಅಕಲ ಬದಲಾವಡು ಏತ್ ಮಲ್ಲ ಒಂಜಿ ಉದಾತ್ತವಾಯಿನ ಒಂಜಿ ಆಲೋಚನೆ ಇಂಚಿನ ಆಲೋಚನೆ ಇನಿ ನಮ್ಮ ಸಮಾಜ ಕೂಡ ಗಾಂಧಿಯರೇನ ಏತ್ ಓದೊಂಡೆಲ್ಲ ಮುಖ್ಯ ಅಂದಿನ ಅವೇನ ಅವು ಒಂಜಿ ಬುಡ ಇಜ್ಜ ಅಂದಿನ ಅಥವಾ ತಲ ಇಜ್ಜ ಅಂದಿನ ಕಡಲ್ದ ಲೆಕ್ಕ ಅಥವಾ ಪತ್ತರ ಅಂದಿನ ಬಾಣದ ಲೆಕ್ಕ ಪ್ರತಿ ಸರ್ತಿ ಓದನಾಗ ನಂಗೆ ಬೇತೆ ಬೇತೆ ವಿಷಯಗಳು ನಂಗೆ ತೆರೆಯೋದು ಬಹುಶಃ ಗಾಂಧಿ ಈ ಭೂಮಿಯ ಪುಟದ ನಂಡ ನಂಗೆ ಅಂಬೇಡ್ಕರ್ ಅರ್ಥವಾಗ ಸಾಧ್ಯ ಜಾಣ. ಈ ಸಂದರ್ಭದಲ್ಲಿ ಮಾತನಾಡಿದ ಮಹಾತ್ಮ ಗಾಂಧಿ ಶಾಂತಿ ಪ್ರತಿಷ್ಠಾನ ಮಂಗಳೂರಿನ ಕಾರ್ಯದರ್ಶಿಯಾದ ಡಾಕ್ಟರ್ ಎನ್ ಇಸ್ಮಾಯಿಲ್ ರವರು ಮಾತನಾಡಿ, ಗಾಂಧಿ ನಮ್ಮ ಬದುಕಿನ ಸತ್ಯ, ಅಹಿಂಸೆ, ಪ್ರೀತಿ, ಮಾನವ ಸಹಜವಾದ ಪ್ರೀತಿಯ ಮಹಾದಾತ. ಇಂದು ನಾನು ಅವರನ್ನು ಸ್ವೀಕರಿಸಿದ್ದೇನೆ ಎಂದು ಹೇಳಿದರು. ಗಾಂಧಿ ಎಂಕಲ್ನ ಬದುಕುದ ಮುಖ್ಯವಾದ ಎನ್ನ ಬದುಕದ ಸತ್ಯ, ಅಹಿಂಸೆ, ಪ್ರೀತಿ, ಮಾನವ ಸಹಜವಾದ ಪ್ರೀತಿದ ಒಂಜಿ ಮಹಾದಾತಾರೇ ಪಂಡದು ಯಾನಂತೂ ಸ್ವೀಕಾರ ಮಾಡ್ತದೆ. ಐಕೆ ವಿವಿಧ ಕಾರಣಗಳು ಉಂಟು. ಐನಕ್ಲೊಂಟು ಪಟ್ಟಣಿಯರ ಇತ್ತ ಸಮಯ ಯಾನ್ ನಿಕ್ಲು ಪೂರ ಜೋಕುಲು ಬಹುತೇಕ ಜೋಕುಲು ಓದಿನ ರೀತಿಯಡು ನಮ್ಮ ಹಳ್ಳಿದ ಒಂಜಿ ಸಾಮಾನ್ಯ ಆರ್ಥಿಕತೆ ಹಿಡಿದು ಬತ್ತಿನಂಚಿನ ವರಿಯ ಬಾಲೆನ ಕಾಲೇಜಿ ಕಡಪುಡೋಡಂಡ ಅಕ್ಲೆಡ ಕಾಸು ಪೂಜಿ ಕಲ್ಪೊಡೈನ ಮನಸ್ಸು ಬಾಲೆಗೆ ಉಪ್ಪುಂಡು, ಕಲ್ಪೊಡೈನ ಕಲ್ಪೊಡ ಪಣಪಿನ ಮನಸ್ಸು ಅಪ್ಪ ಅಮ್ಮಗೆ ಉಪ್ಪುಂಡು. ಅಂಚ ದಾದಮೂಲ ಪೇರೆ ಪಂಡ ಕೆಪೆಟ್ಟಿತ್ತನ ಬಂಗಾರನ ಅಡವುದು ಆ ಬಾಲೆನ ಕಡಪುಡ ಕಾಲೇಜಿ ಕಡಪುಡು ಎನ್ನ ಸ್ವಂತ ಅನುಭವ ಉಂಡು. ಎನ್ನ ಕಾಲೇಜಿಗೆ ಬತ್ತೋಯ್ತಿನ ಜೋಕುಲು ಬಹುತೇಕ ಜೋಕುಲು ಅಕ್ಲ ಅಪ್ಪೆನ ಕೆಬಿದ್ದ ಅಥವಾ ಕೆಕ್ಕಲಿದ್ದ ಬಂಗಾರನ ಅಡವುದಿದ್ದು 5,000 ರೂಪಾಯಿದ ಕಾಸು ಮಂತದ್ದು ಕೊಣತದ್ದು ಕಟ್ಟದು ಫೀಸ್ ಕಟ್ಟದು ಓದು ನಕಲು. ಗಾಂಧಿ ಇಂಗ್ಲೆಂಡ್ಗೆ ಪೋಯಿನಲ್ಲ ಅಂಚದೆ. ಕೈಮಗ್ಗ ಪುನರುತ್ಥಾನ ಪ್ರವರ್ತಕರಾದ ಕದಿಕೆ ಟ್ರಸ್ಟ್ ಅಧ್ಯಕ್ಷೆ ಮಮತಾ ರೈ, ಸುಳ್ಯದ ಗಾಂಧಿ ಚಿಂತನ ವೇದಿಕೆಯ ಸಂಚಾಲಕ ಹರೀಶ್ ಬಂಟ್ವಾಳ, ದಕ್ಷಿಣ ಕನ್ನಡ ಜಿಲ್ಲಾ ಗಾಂಧಿ ವಿಚಾರ ವೇದಿಕೆಯ ಪ್ರಧಾನ ಕಾರ್ಯದರ್ಶಿ ಅರವಿಂದ ಚೊಕ್ಕಾಡಿ, ಮುಲ್ಕಿ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜಿನ ಪ್ರಾಂಶುಪಾಲ ಡಾಕ್ಟರ್ ವಾಸುದೇವ ಬೆಳ್ಳೆ, ಕೊರಗರ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಂಘದ ಅಧ್ಯಕ್ಷೆ ಎಂ ಸುಂದರ ಬೆಳುವಾಯಿ ಅತಿಥಿಗಳಾಗಿದ್ದರು. ಸದಸ್ಯರಾದ ಉದ್ಯಾವರ ನಾಗೇಶ್, ಬೂಬ ಪೂಜಾರಿ, ಸಂತೋಷ್ ಶೆಟ್ಟಿ ಹಿರಿಯಡ್ಕ, ಬಾಬು ಪಾಂಗಳ ಉಪಸ್ಥಿತರಿದ್ದರು. ಅಕಾಡೆಮಿಯ ರಿಜಿಸ್ಟ್ರಾರ್ ಪೂರ್ಣಿಮಾ ಸ್ವಾಗತಿಸಿದರು. ಸದಸ್ಯ ಸಂಚಾಲಕ ಕುಂಬ್ರ ದುರ್ಗಾ ಪ್ರಸಾದ್ ರೈ ಕಾರ್ಯಕ್ರಮವನ್ನು ನಿರೂಪಿಸಿದರು. ಮಂಜುನಾಥ್ ಪ್ರಸಾದ್, ವಿ4 ನ್ಯೂಸ್, ಮಂಗಳೂರು.